ಸ್ವಾಮಿ ದೇವರೇ, ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರಿನ ದುಂಬತ್ತ ಸುಗಿತೊಂದು, ನಮ್ಮ ರಾಜ್ಯನು ಕಾತಲು ಬತ್ತಿನ ಮಹಾರುದ್ರ ಮಹಲಿಂಗೇಶ್ವರ ದೇವರನ ಮಹಾಪೂಜೆಗೆ ಕಾಲ್ಗಳಿಗೆ ತರಬೇಕಾದು ಮೈತ್ರಟ್ಟು ಬೆಮ್ಮೇರಿನ ಅಂದು ಮತ್ತೊಂದು ಗ್ರಾಮರು ಜಿಮಾಜಿಮಾಜಿ ಮಂಟನ ಕಿರುವಾರಕ್ಕೆ ತರಬಗ್ಗ ಒಂದು ನಾಗಬೆಮ್ಮೇರಿನ ಸಾರಥಿ ಮತ್ತೊಂದು ಸ್ಥಳನಾಗರ ಪಂತನು ದುಂಬಿದಿ ಒಂದು ಸನ್ನಿಧಾನದ ಮೇಲೆ ಮತ್ತಿನ ಜಿಮಾಜಿಮಾಜಿ ಮಂಟೆ ಪರಿವಾರ ಶಕ್ತಿ ತಗೆ ತಗಣ್ಣಿನ ನೆನವರಿಕೆ ಮತ್ತೊಂದು ಈ ಸೂರ್ಯನ ಗುಚ್ಚ ಸಂಸಾರ ಸಮಸ್ತ ಎಲ್ಲಿ ಮಲ್ಲೆ ಅದ್ದೆ ಪೊದ್ದೆ ಮೆಕ್ಕೆ ಪಲಯೆ ತಮ್ಮಲೆ ಅರವತ್ತೆ ಕುಲ ಕೋಟಿ ಕುಟುಂಬ ಒರಿಯಂದು ಒರಿಯತ್ತು ಎಂಕುಲು ಏಕರಾಜ್ಯ ಒಂದು ರಾಜ್ಯಡು ನಾಲ್ವರ್ಣ ಸಾವಿರಾದಿ ಕುಲ ಎಂಕುಲು 10 ಸಲ ಪೂಪತ್ತೊಂದು 10 പേರು ಒಪ್ಪ ಮತ್ತೊಂದು ಪವಿತ್ರವಾಯಿನಂಚಿನ ದೈವ ಸನ್ನಿಧಾನಡು ಕರಿಯ ಸಂಕಮಾಲೆ ಬಲಿಯ ಸಂಕಮಾಲೆ ಜೀವೋಗಿರಡ್ಡು ಲಟ್ಟೆ ಮೋನೆಗಿರಡ್ಡು ದಿಕ್ಕಿಚ್ಚಿನಕ ಮೆರವನು ಬತ್ತಿನ ಗುಳಿಗ ಬಂಜಿರುಳಿನ ತನ್ನ ಮಧ್ಯಡು ಭಕ್ತಿ ಪೂರ್ವಕದ ಪ್ರಾರ್ಥನೆ. ಪಂಜುರ್ಲಿಯೇ ಯಾವ ಕಾಲದ ಮಾಯನ, ಯಾವ ಕಾಲದ ಮಣ್ಣ ಮಜಿಪರ ಎಂಕಲಿಗೆ ಮಾನವರಿಗೆ ಅಸಾಧ್ಯ. ಕಾಲುಡು ನಿಕ್ಕ ಕೈಲಾಸಗಿದೆ ಈಶ್ವರ ಶಾಪ ಬ್ರಹ್ಮ ಬರೋ ನಾರಾಯಣ ದೇವರನ್ನ ಅಪ್ಪಣೆ ಅಪ್ಪೆ ಪಾರ್ವತಿನ ಒಳಬಲ ಪಡೆಗೊಂಡು ಧರ್ಮ ಶೋಧನೆಗೆ ಅವತಾರ ಮೂರ್ತಿ ಜಗತ್ತಿಗೆ ಜತ್ತಿನಂಚಿನ ಮಾಯಾ ಸ್ವರೂಪ ಮುದಾಯ ಕುಟುಂಬ ದೇವರನ್ನ ಕಂತು ನಾಟ ಅದು ಸರಸು ಮಂಜುನಾಥೆ ಗಿರಿಕಣ್ಣಪ್ಪ ಕುಮಾರೆ ಕುಡಿದು ಪಟ್ಟ ಇರಿಗೆ ಜಟ್ಟಿದು ಪಟ್ಟ ಇಂಟು ಪಟ್ಕೋನ್ ಬಚ್ಚಿನ ಮಾಯಾ ಮಾಸ್ತದ ಕಲೆ ಪಂಜುರ್ಲಿ. ಹಲವಾರು ಕೊಂಡು ಹಲವಾರು ಪಂಚ ನಿರ್ಮಾಣ ಮತ್ತೊಂದು ಜಾಗದ ಅಧಿಕಾರ ಮತ್ತೊಂದು ಜಾಗದ ಪಂಜುರ್ಲಿ, ಕುಟುಂಬದ ಅಧಿಕಾರ ಮತ್ತಿನ ಕುಟುಂಬದ ಪಂಜುರ್ಲಿ ಪಂಪವನ್ನು ನೀರು ಮತ್ತು ಪಂಚಮಜನಾದಿ ಮಹಾಸೇತಿ ಇಲ್ಲಿ ಪಂಪವನ್ನು ಬತ್ತಿನ ಕಟ್ಲೆ ದೈವರಾಜ ಗುಳಿಗ ನಾನಾ ಭೂಲೋಕಡು ನೆಲವುಳ್ಳ ಸಂಖ್ಯೆ ಪಂಜವನ ಒತ್ತೆಪ್ಪ ಬಂಜಿರು ಕಿಲಾರಡು ಪುಣ್ಯದ ಕಿಲಾರಡು ಪುಟ್ಟಿನಂಚಿನ ಮಹಾಮಹಿಮಯಿ. ಅದೇ ಪ್ರಕಾರ ಎಳತಲ್ಲ 16 ಇವತ್ತು ಬೆಳತಲ್ಲ 16 ಜೋಕುಲು ಪುಟ್ಟಿನಂಚಿನ ಕಾಲ ಸಂದರ್ಭ ಬಾಜಾಗಡ ಬರುವಂಚಿನ ಕೇಂದ್ರ ಬೆಳತ್ತ ಸಿರಿಮಿರಿನ ಬಡಿಸಿದ ಭೂಲೋಕವು ಜನನ ಬರ್ತಿನಂಚಿನ ಕಾಲ ಸಂದರ್ಭಗಳಿಗ. ಅದೇ ಪ್ರಕಾರ ನೆಲವುಳ್ಳ ಸಂಖ್ಯೆ ಪಂಜವನ ಬಂಜು ಜನನ ಬತ್ತ ಅಪ್ಪಿನ ಆವಾರ ಪೋಯ. ಅದೇ ಪ್ರಕಾರ ಅಮ್ಮನ ಆವಾರ ಪೋದು ಕೋಲಾಟ ಗೊಬ್ಬೊಂಡ ಅವತಾರ ಪುರುಷೆ ಅಂಬಾರ ಮರಲೆ ಬಾಯಿರ ಮಧುಮಾಸಾಕ್ಕೆ ಕನ್ನಡ ನೆತ್ತಿರಂದು ಪಂಪೊಂದು ಬತ್ತ ಗಳಿಗೆ ದತ್ತನ್ನ ಗುಳಿಗೆ ನೆತ್ತಂದು ಪಂಪೊಂದು ಶ್ರೀಮನ್ನಾರಾಯಣ ದೇವರಿನಿ ಒಂಜಿ ರೂಪುಡು ತಿನರೆ ಬೊಪ್ಪುನಂಚಿನ ಕಾಲ ಸಂದರ್ಭ. ಈ ಕಾಣೆ ಕಟ್ತಿರು, ಆವಾರ ಕೊರಿಯರು, ಕುದುರೆ ಕಟ್ತಿರು, ನೆತ್ತೆರು ಕೊರಿಯರು. ನಿನ್ನ ಬಂಜಿದ ಬಾಯಿ ಬಡ ಇಂಜಿನಲಜ್ಜಿ ಬಾಯಿನ ಆಚಾರ ಅಜ್ಜಿನಜ್ಜಿ ಅಂಚಿತ್ತಿನ ಪೊಟ್ಟಿರು ದಾನ ಮಲ್ಪಡು ಭೂಲೋಕರು ದರಪುರಿಕಲಿಯನ್ನು ಕೇಳ್ಪಾದು ಅಕಲ ಭೋಗ ಭೋಗ ಜತವನ್ನು ಬಂದು ನಾರಾಯಣ ದೇವರನ್ನ ಅಪ್ಪಣೆ. ಅದೇ ಪ್ರಕಾರ ಗುಳಿಕ ಪಂಜಿರ್ಲಿ ಪನ್ಪೊಂದು ಶುರುವನಾಡು ಯಾವ ರಾಣಿ ಕಾಲದ ಮತ್ತು ಉತ್ತರ ಮುಂಗೊಷ್ಟ ಅಲಂತರ ಕೆಡೆ ಮರಿಪರೆ ಎಂಕ್ಲೆಗ್ ಅಸಾಧ್ಯ. ದಾನ ಒಂಜಿ ರೀಪುಡು ಮಹಾಗಣಪತಿ ದೇವರ ನಂಗನ ಗುತ್ತರ ಪಕ್ಕ ಅದು ಒಂದೊಂಜಿ ಸೂರ್ಯನ ಗುತ್ತ ಮಣ್ಣದು ಆರಾಣಿ ಕಾಲದ ಗೊತ್ತು ಉತ್ತರ ಮುಂಗೊಷ್ಟ ಅಲಂತರ ಎಂಕ್ಲೆಗ್ ಮರಿಪರೆ ಅಸಾಧ್ಯ. ಅಪಗೈನಿ ದೇವರ ದಯದಿನಿ ಮಾಯಾಶಕ್ತಿಯಲ್ಲಿ ಮನಕುರಿ ಪ್ರಕಾರವಾದ ಭಕ್ತಿ ಶಕ್ತಿಗೆ ಸರ್ವಶಕ್ತಿಗಳು ಹೊಂದಿಕೊಂಡ ಪೇರು ಕೊರಡು ಸಂಕಲ್ಪ ಮತ್ತೊಂದು ಪ್ರತಾಮುಡೆ ತಗೆಯ ತಂಗಡಿ ಮತ್ತು ಸಕಲ ಹೊಂದಿಕೊಂಡ ಪೇರು ನಕಲ ಮಾಯ ಬಂದರು ಸ್ವೀಕಾರ ಮತ್ತು ಎದುಟದ ಭಾಷೆ ಕುರಿಯರು ನನ್ನ ಕಡೆವೋ ಕುಲಿ ಬೆರಂಗಡ ಬಂತೆ ದೈವಾದ ಗುಳಿಗೆಲ. ಅವೇ ಪ್ರಕಾರ ಪಂಜಿರಲ ಮತ್ತು ಉದ್ದಿನಂಚಿನ ಪೊಟ್ಟು ದೀನ ದಿನ ಕಚ್ಚಿನ ಕೈಲೇಲಾಯಿನ ಗಜಕಂಬ ಪಾಡಿ ಕೊಂತಾವ ಜಪಡಾಯಿನ ಹಾಲುಬಂದರ ದೀಪಾಯಿನ ಸುತ್ತಿಗೆ ಕೊಡ್ಚಿನ ಬೊಂಡಾವು ಇತ್ತಿನ ಓಮ ಬಲಚಿನ ಪಂಚಾಮೃತ ಲಪ್ಪಾಯಿನ ಬಡಿಯರಿ ಕೊರ್ಪ ಎಣ್ಣೆ ಮೀಪಾಯಿ ನೀರಿ ಗೋಪಾಯಿ ಗಗ್ಗರ ನುಡಿಚಿನ ವೀರ ಪಣ್ಣಿನ ಪಾರಿ ನೆಟ್ಟು ಸಹಸ್ರ ಬಗೆತ ಕೆಚ್ಚಿ ಕಮ್ಮಿತ್ತಿನ ಗ್ರಾಮ ದೇವರನ್ನ ಬಲಾಬಲಿಕಿನ ಸುಮ್ಮದಿ ಒಂದು ಕುಟುಂಬದ ಮನಭಕ್ತಿಗೆ ತರಬಗ್ಗಾದು ಎಂಕಲ್ಲ ರಾಜ್ಯದ ಮದುವೆ ಬರಲಿ ಆಕಾಶ ಮೇಲೆ ಸತವಾತರ ಬದಲೆ ಬದ್ದ.